ಹಾಯ್ ಗಾಯ್ಸ್, ಮತ್ತೆ ನಮಸ್ಕಾರ. Welcome back to vlogger Tulu YouTube channel. ಮಸ್ತ್ ದಿನ ಅಂದು ಬ್ಲಾಗ್ ಪೂರ ಮಲ್ಪಂದೆ. ಸೊ ಇನ್ನೊಂದು ಬ್ಲಾಗ್ ಮಲ್ತೊಂದುಲ್ಲ. ಸೊ ಎಂಕ್ಲ ಸುದಿರಿಯರು ಊರು ಬರ್ರೆ. ಸೊ ಅಂಚ ಶಾಪಿಂಗ್ ಮಲ್ಪರ ಪೋಂದುಲ್ಲ. ಸೊ ತೂಕ ದಾದ ಪೂರ ಪರ್ಚೇಸ್ ಪೂರ ಮಲ್ಪರ ಉಂಟು. ಸೊ ನಿಕ್ಲೆಗ್ಲ ತೊಯ್ಪವ ಬಲೆ ಪೋಯಿ ದುರ್ಯಾರೆ ದೂರ ಇನಿ ಬಿದಾನ್ಯ. ಇನಿ ಯಾನ್ ಊರು ಬಂದಿಲ್ಲ ನೆಕ್ಸ್ಟ್ ವೀಕ್ ಅಂತ ಶಾಪಿಂಗ್ ಪೋಯಿ ಅಂತ ನಾವು ಗೊತ್ತಾಗ್ತಾ. ಅಂದ. ಶಾಪಿಂಗ್ ಹೋಗುದಿಲ್ಲ ಇಂಕಲ ಆರೈಕೆ ಸುದಿರ ದಾದೂರ ಎತ್ತೊಂದು ಬೇರೆ ಇಂಕಲ ಗೊತ್ತಿಜ್ಜಿ. ಅಂದು. ಇಂಚ ಬಂಗಾರ ಒಂಜಿ ಬಂತೇರಿಗೆ. ತಂಡು. ಮಲ್ಲ ಬಂಗಾರ. ರಾಸರಿಗಳ ಶಾಪಿಂಗ್ ಉಂಡ ಇನಿ ಎರೆಗಳು ಉಂಡ. ಎಂಚ? ರಾಸಲ್ಲ ಕಡೆ ಗಮ್ಮತ್ತು ಉಂಡಿಗೆ ಅವ ಪಕ್ಕ ತೂಕ ಉಂಡ ದಾದ ಗಮ್ಮತ್ತು. ಕೆಚ್ಚೆ ಬರಾವಡ. ಅಂತ ತೂಕ ದಾದಪುರ ಶಾಪಿಂಗ್ ಮಾಲ್ ಪೇರೊಂದು ಸುದಿರೇರು ದಿಕ್ಕುಗ ಅವಳೆ ಆರೈಕೆ. ಯಾವಲ್ಲ ಈ ಮಂತಿನ ಕಾಸು? ಫೈನಲಿ ರೀಚ್ ಆಯ ಹೋದಲ್ಲ ಬುರ್ಜ್ ಅಲ್ ಹದಯ, ಅಲ್ ಹದಯ, ಬುರ್ಜ್ ಅಲ್ ಹದಯ ಪೋಂದಿಲ್ಲ. ಟೀಮೇಟ್ಸ್ ಕೂಡ ಪೋಂದಿಲ್ಲ. ಟ್ರಾಲಿ ಹತ್ತದು ರಾತ್ರಿ ದೂರ ಟ್ರಾಲಿ ಹತ್ತದು. ಕೊತ್ತಿರಿ ಪೂರ ಮಿಕ್ಸ್ ಬರ್ಪುಂಡು ಮೀನು ಕಟ್ ಮಾಡ್ತೀವಿ ನಾವು ಒಂದು ಮೀನು ಕಟ್. ಊರು ಕೊಂಡು. ಸರಿ, ಪುನರುಂಡಿಗೆ ಎಂದು ಟ್ರಾಲಿ ಮತ್ತೊಂದು. ಅವೆಲ್ಲ ನಾನು ಕುಂದು ಅದು ಕಲ್ಲು ಬಾಕ. ಬಾರಿ ಪೂರ ಉಂಡು. ಪಾತ್ರೆ. ತೊಂಡಿ ಐಟಮ್ ದುಬೈಡ್ ವಾನ ಉಂಡ ಉಂಡು ಅರದ ದೋಸೆ ಬೋಡ ಚಮಚವರ ಬತ್ತವಲ್ಲ. ಅಡಿ ಬತ್ತುಜಿ ಮಸಾಲ వంటలు ಅಡಿ ಬತ್ತುಂಡಿ. ಹಿಂದೆ ಮೂರು ಪುಟ ಆಗುತ್ತೆ. ಕ್ರ್ಯಾಕ್ ಆತುಂಡದಿಲ್ಲ. ಹೌದು, ಕ್ರ್ಯಾಕ್. ಎಡ್ಡೆ, ಬಾರಿ ಎಡ್ಡೆ ಎಂದು ಕಿಚನ್ ಐಟ್ ಪಾಡ. ಬೇಯಿಲೆ ಇರ್ಬೋದು. ಟ್ರಾಲಿ ಏನು ಎಂಚ ಎಂಚ? ಅರ್ಜೆಂಟ್ ಬೇರೆ ಇರ್ಬೋದು. ಒಂದು ಬೆರಿಗಿರು ಮರೆ ಪಸತ್ತು ಆಯ್ದ. ಕಿಲೆಂಜ್ ಹಾಕಾರ. ಆ ಸರಿ ಕೂಡ ಮಂಚೋಡು ಬೇಕಾ? ಕಿಲೆಂಜ್ ಹಾಕೋಣ. ಬೊಕ ಇಂಚಲ ಹಾಕುಂಡಿ. ಕಿಲೆಂಜ್ ಹಾಕಾರ. ಅಲ್ಲ, ಕ್ಲೀನ್ ಹಾಕೋಣ. ತಿಕ್ಕಿರ ಚಾನ್ಸ್ ఉంది ಸಮ ಉಂಟು ಅಲ್ಲ. ಇದು ವಡ. ಐಸ್ ಕ್ರೀಮ್ ಒಂದು ಲೋಟೆ ಗ್ಲಾಸ್. ಸರಿ ಸರಿ, ಇಟ್ಟು ಬೆರಿಕೆ ಟ್ರಾಲಿದಾರ ಬಲ್ಲಿ ಬೇಗ ಒಪ್ಪ ಆಯ್ತಾ ಮಾರೆ. ತೂಂಡ ಪೂರ ದೆತ್ತೊಂದು ಗಂದೆ ಆಪುಂಡು ಮಾರೆ ಅದ. ಅಂಗಡಿ ಸ್ವಲ್ಪ. ಅಂಗಡಿ ದೆತ್ತೊಂದು ಗಂದೆ ಆಪುಂಡು. ಆ ಸರ ದೆತ್ತೊಂದು ಜರ ಇರ್ರಿಜ್ಜ ಅದಲ್ಲ ನಾಲಿಜ್ಜ ಗಿರಿ ಹೊತ್ತಾರೆ. ಗಿರಿಲ. ಅದು ಸಾಕ್ತೆ ಮಾರೆ. ನಿನ್ನ ಕುಲ್ಲ ತುಕ. ಕುಲ್ಲ ತುಕಾರ. ಏನೆಲ್ಲ ಸಾಂಕೋಲಿ. ಸರಿ, ಟ್ರಾಲಿ ಹೋಯ್ತು ಲೇರ್ ಸರ. ಎಂತ ಬೇರೆ ಉಂಟಾ? ಬೇರೆ ಉಂಡು ಇಡಿ ಅಲ್ಲ ಅಂತ ಬೇರೆ ಉಂಡು ಐತೆ ಟ್ರಾಲಿ ಇಲ್ಲಿ ಮರದ. ಎಡ್ಡೆ ಕರಿಪುರ ಕರಿಪುರ. ಕಜ್ಪೂರ ಪತ್ತವರ ಬಾರಿ ಎಲ್ಲಿ ಮಾರ. 4 ರೂಪಾಯಿ. ಕಾಲಿ. ರೇಟ್ ಹೆಜ್ಜಿ. 4 ದಿರಮ್ ಏಡಿ 4.50. Non stick item, non stick. ಇಂದು ಒಂಜಿ ಇತ್ತಿಲ್ಲ 10 ಗ್ರಾಮ್ ಇಂದು ಇಲ್ಲ. ಬಾರಿ ಸ್ಟೈಲ್ ಈತಿಲ್ಲ. ನೆಟ್ ಚಾ ಉರ್ಕುವಾರ ಒಂದು ರೀತಿಯಲ್ಲಿ ಚಾ ಅಂತಾರೆ. ಎಲ್ಲ ಬರಿಯಾಗಿ. ಇನ್ನು ಕಂದನಿ ಬಿಡಿ ತಿನ್ನಾಗವು. ನಾನ್ ಸ್ಟಿಕ್. ಇನ್ನು ಕಂದನಿ ಬಿಡಿ. ಗ್ಯಾಸ್ ಉಂಡಿಲ್ಲ. ಗ್ಯಾಸ್. ಏತ್ಯ? ಒಂದು ಹಾಲು ಇದ್ಯಾ ಶುಟಿ ಎಷ್ಟಲ್ಲ? ಬೆರ್ಪುನ ಸ್ಟೈಲ್. ಸ್ಪೀಕರ್ ಮಾರೆ, ಮೈಕ್ ಸಿಸ್ಟಮ್. 50 ದಿರಮ್. ನೆಟ್ಟು ಗೊಬ್ಬರ ಪುಲಿ ಒಂದು ಕನಿಯರೆ ಪೇರ. ಪೂತದ ಏನಾದ್ರೆ ಪೂರ. ಪೂತದೈ ಅರ್ಜೆಂಟ್ ಬೇರೆ ಇರುಂಬೋಲಿ. ಎಡ್ಡೆ. ರಾಚೆಟ್. ಮತ್ತೆ ಖಾಲಿ ಟೋಗ್ ಮಾತ್ರ ಗೊತ್ತಿರಿ ಬತ್ತನ ಸಾಲಿಡ್. ಆ ಪಜೆ ಮಂದಿರ್ ಮಂದಿರ ಉಂಟು ಬಾರ್ ಸೋಕುದ ರಸ ಬೋಡ ಮಂದಿರ ಬೋಡ. ಮ್ಯಾಟ್ ಪೂರ ಫೋರ್ ಉಂಡು ಮ್ಯಾಟ್ ಬಾರಿ. ಅದೇ ಕುಂಟ ಕುಂಟದ ಅದೇ. ಐನಂತೆ ಪಾಡಿ ಎಡ್ಡೆ ಆಪ ಇನ್ನು ಡ್ರೆಸ್ ನಿನ್ನ ಪರ್ಫ್ಯೂಮ್ ಟೇಬಲ್ ಇದು ಮಲ್ಲಿಗೆ. ಇಲ್ಲಿ ಒಂದು ವಾರ ನಾವು. ದುಡ್ಡು ಮಲ್ಲಿಗೆನಾ? ಒಂದು ಗುಂಡು ಮಲ್ಲಿಗೆ. ದುಡ್ಡು ಮಲ್ಲಿಗೆ ಒಂದು ಇತ್ತೆ. ಚೆಂಡು ಚೆಂಡು ಮಲ್ಲಿಗೆ. ಇತ್ತೆ ಅರಳೋಡ ರಾತ್ರಿ ಎಂದು ಬೈಯಾತ. ನಾನು ಬಯ್ಯ. ಲೇಡೀಸ್ ಕೋಟೆ. ದುಬೈ ದುಬೈ ಕೊಡೆ. ಹೊಟ್ಟೆ ಹಾಕಿದ್ದೀನಿ. ಎಂಚ ನೀರು ಉಲ್ಲ. ತೋರುವ. ತೋರುವ. ಪಿಂಕ್ ಕಲರ್ ಇತ್ತು ಅವೇಟ್ ಉಂಟು. ಬ್ಲೂ ಎಟ್ಟನ್. ಬ್ಲೂ ಅವೇಟ್. ಕಡ್ಡಿ ಊರ ಪೋಸ್ಟ್. ನಮ್ಮ ಎತ್ತಿನ pink pink. Pink ಉಂಟು, ಮೆರೂನ್ ಉಂಟು, ಹೊಸ ಕೊಡೆ ಉಂಟು ದುಬೈ. ಆ ಇತ್ತ ಸರಿ ಅದು ಮಲ್ಲ ಮಲ್ಲ. ಮೈಪುರ ಕಂಚನೆ ಹಾಕೊಂಡು. ಆ ಅಂಚ. ಮೈಪುರ ಕಂಚನೆ ಹಾಕೊಂಡು ಮಡಿಪುಲಿಗೆ. ಈನೆ ರಾಪವನೆ ಓಯ್ ಕುಂಟ. ಸ್ಪೆಷಲ್ ಕೊಡೆ. ಈಗ ಒಂಜೆ ಬಾವಲ್ ತಲೆಕ ಬಕ್ಕು. ಉಲ ಎಂಚೆ ಬೋಲ್ಡ್. ಅವಂಚನೆ ಮಡಿಪುರ ಅಂಚನೆ. ಒಂದು ನಾಚಿಕೆ ಅರ್ಜೆಂಟ್ ಬರ್ಸ. ರಪ್ಪ ಬುಡ್ಪ ನಂದು ಇಂಚಿನ. ಎಲ್ಲ ಕೆಟ್ಟ ಗಾಲಿ ಇರೋದು. ಪರ್ಚೇಸ್ ಆಂಡ ಪೂರ ಓ ಬುಡ್ಪನ ಅವು ದೆತ್ತಲ್ಲ ಲಾತಿ ಟ್ರಾಲಿ ದೇವಿ ಉಸ್ತುವಾರಿ ಸಚಿವರು. ರಡ್ಡು ಕೊಡೆ, ರಡ್ಡು ಕೊಡೆ ದೆತ್ತೊಂದು ಮತ್ತೆ ಪರ್ಫ್ಯೂಮ್ ಬ್ಯಾಗ್ ಓಡ್ನ ಬ್ಯಾಗ್ ಉಂಡು. ಓ bag, ladies bag, ladies ತುಲೆ bag super bag ಮಾರೆ. ಲೇಡೀಸ್ ಬ್ಯಾಗ್ ತುಲೆ ಸ್ಟೈಲ್ ಉಂಡು ಮಾರೆ ಪೂರ ಬೇರೆ ತುಲೆ. ಲೇಡೀಸ್ ಬ್ಯಾಗ್ ಮಾರೆ ಸಕ್ಕತ್ತುಂಡದ ಇಂಚಿನ ಬ್ಯಾಗ್ ಮಾರೆ ಲೇಡೀಸ್ ಬ್ಯಾಗ್ ಬಾರಿ type type ladies bag. Bag ಇಂಚ ಇಲ್ಲ ಇಲ್ಲ ಬ್ಯಾಗ್ ಬರೋ ದಿಕ್ಕುನತೆ ಜೋಕುನ ಇಂಚಿತ್ತದ. ತಿಳಿ. ಪೂಜೆರು ಮಾರೆ ಒಕ್ಕಲು ಒಲ್ತು ಒಲ್ತು ಊರ ಬರ್ಪಾನ ಮಾರೆ. ಮಾರನೇ ನೀ ಕುಂದಾವು ಕಲೆಕ್ಷನ್ ಪನೋಡಿ. ಸರಿಯಾಗಿ ಮಾರೆ. ಬೇಸರ ಬರ್ಪ ಅಂದು ಮಿಸಿದ ಪಿಲಿತ್ತಲ ಕನುಂಡು. ಹ್ಮ್ ಒಂಜಿ ಸ್ಟೆಪ್ ಅಡಿಗೆ ಪಿಲಿತ್ತ. ಸ್ಟೆಪ್ ಅಡಿ ಒಂಜಿ ಪಕ್ಕನ ಅಡಿಗೆ ಸ್ಟೆಪ್ ಪಿಲಿತ ಸ್ಟೆಪ್ ಗೊತ್ತಿದೆ. ಡೆಕೋರೇಷನ್ಸ್ ಪೂರ ಎಡ್ಡೆ, ಪೂರ ಎಡ್ಡೆ ಉಂಟು ಮಾರೆ. ರೇಟ್ ಇಜ್ಜಾ? ಇಜ್ಜಾ? ಮೂಲುಂಡೆ ರೇಟ್ 55. ಕಿಟ್ ಬೊಂಡ ಮೂಲುಂಡು ಮೇಕಪ್ ಕಿಟ್ ವಾ ವಾ ಸ್ಟೈಲ್. ಏತ್ ಜೋಕುಲ್ಲ. ಓಕೆ, ಫೈನಲಿ ಒಂಜಿ ಶಾಪ್ ದಾಂಡ್ ಆಲ್ಮೋಸ್ಟ್ ಪರ್ಚೇಸ್ ಮಲ್ತೇವೆ ಸುದೀರ್. ಹಾಂ ಸರ, ಓಕೆ, ಅದೆಲ್ಲ ಪರ್ಚೇಸ್ ಮಲ್ತಾರ. ದಾಲಿಜ ಉಂಟು ಹೆಚ್ಚ ಸಮಾಟ ತಿಕ್ಕಿರ ಸೆಂಟರ್ ಮಾಡಿ ತಿಕ್ಕಿರ ಚಾನ್ಸ್ ಬಂದು ಸರಿ ಮಾಡಿ ತರವೇನ ಬಂಗಾರ ರೇಟ್ ಜಾಸ್ತಿ ಅಂತ ಫುಲ್ ರೇಟ್ ಜಾಸ್ತಿ ಅನ್ ಬರಣಿ ಕಮ್ಮಿ ಇತ್ತು ನೀವು ಜಾಸ್ತಿ ಅನ್ ರೇಟ್ ಇತ್ತೆ ಪೋಂದು ಲೆಗ್ಲು ಡೇ ಟು ಡೇ ಬರೀ ಪೋಯಿ ಡೇ ಟು ಡೇ ದಾದ ಶಾಪಿಂಗ್ ತೂಕ ತಾಂಗೊಂಡ್ರ ಒಂದಿಜ್ಜಿ ಟ್ರಾಲಿ ಆರಾಮ ತಿರ್ಗಾ ಒಂದಿರ್ಲೆ ಓಯ್ಯ ಒಂದು ದುರ್ಗಾಂಬ ಬಸ್ಸ ಟರ್ನ್ ಆಪುಂಟಲ್ಲ ಬಸ್ ಮೆಲ್ಲ ಮೆಲ್ಲ ಬಸ್ಗೆ ಟರ್ನ್ ಒಂದುಂಡು ಇತ್ತೆ ಬಸ್ ಬ್ರೇಕ್ ಮಾಡಲಿ. ಬ್ರೇಕ್ ಬ್ರೇಕ್ ಇಜ್ಜಾ? ಓ ಓಲ್ಡ್ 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 ಇತ್ತೆ ಗುದ್ದುದು ಮೆಲ್ಲ ಓಲ್ಡ್ ಓಲ್ಡ್ ಟ್ರಾಲಿ ಇಡ್ದಿಲ್ಲ. ಬಾರಿ ಟರ್ನಿಂಗ್ ಇತ್ತು ಟ್ರಾಲಿ, ಬಾರಿ ಇಷ್ಟ. ಬ್ರೇಕ್ ಬ್ರೇಕ್ ಹೇಗೆ? ಡಿಸ್ಕ್ ಅಂದು ಮಾರು. ಆ್ಯಪಲ್ ಹೂ, ಆ್ಯಪಲ್ ಎಲ್ಲ ಮೂಜ್ ಟೈಪ್ ಉಂಟು ಅಲ್ಲ? ಹೂ ಇತ್ತೆ ಉಂಡವ ಗ್ರೀನ್ ಆ್ಯಪಲ್ಸ್ ಇಲ್ಲ? ಗ್ರೀನ್ ಆ್ಯಪಲ್ ಉಂಟು ಬೋಲು. ಕುಕ್ಕು ವಡ, ಕುಕ್ಕುಂಡು, ಗಂಡೆಕಾಯಿ, ದಾಳಿಂಬೆ, ಬೊಂಡ, ಗೆಂದೆಲಿ ಬೊಂಡ, ಅವಕಾಡು ಉಂಟು, ಕಿವಿ ಉಂಟು, ಉಂಟು ಪೂರ ಉಂಟು. ಆ್ಯಪಲ್ ಬಡ ಆ್ಯಪಲ್ ತಕ್ಕೊಚ್ಚ. ಪುಲಿ ಉಂಟು, ಪುಲಿ, ಪೆಲತ್ತಾರಿ, ಅಂಬಡದಿಲ್ಲ. ಇದು ತೂಲೆ, ಇದು ಅಂಬಡ ಅಂಬಡ. ಪೆಲತ್ತರಿ ಪೆಲತ್ತರಿ ಇಲ್ಲೇ. ಪೆಲತ್ತಾರಿ ಪೆಲತ್ತಾರಿ. ಪೂರ ಉಂಡು ಊರ್ದ. ಊರ್ದ ಪೂರ ಉಂಟು. ಕೆತ್ತಿ ಕೆತ್ತಿ, ಕಲ್ಲಿ ಕಲ್ಲಿ. ಗುಜ್ಜೆ ಪರಂದಡಾತಿ. ಕೆರೆಂಗುಂಡು, ಕೆರೆಂಗು. ಕೆರೆಂಗುಂಡು. ಚೂರ್ಣಗಂಡೆ. ಕೇನೆ ಉಂಡು. ಚೂರ್ಣಗಂಡೆ ಬೊಕ್ಕ ಕೆಂಡ ಬೀಟ್ರೂಟ್. ಕಂಡೆ ಚೂರ್ಣ ಕಂಡೆ. ಇತ್ತೆ ಮನೋಲಿ ಉಂಟು, ಕುಕ್ಕುಂಡು, ಬುಡಿ ಬುಡಿ ಮಂಡ ಮಲ್ಲುಂಡು. ಹೌದಿಲ್ಲ, ಕ್ಯಾಬೇಜ್ ಮೂಲ ಡಿಫರೆಂಟ್ ಕ್ಯಾಬೇಜ್ ಕಲರ್ ತುಲೆ. ಕ್ಯಾಬೇಜ್ ಕಲರ್. ಕರಂಗಾಯಿ ಎಂತ? ಕರಂಗಾಯಿ ತಿಂತ ಇಲ್ಲ? ಉಂಟು ಕರಂಗಾಯಿ ಉಂಟು. ಮಣ್ಣಿನ ಮಣ್ಣಿನ ಮಗ. ಮಣ್ಣಿನ ಪಾತ್ರೆ. ಮಣ್ಣಿನ ಮಗ ಒಕ್ಕರ್ಲ ಹೋಳಿಗೆ ಉಂಡು. ದೋಸೆ ಅಲ್ಪರುಂಡ ಓಲ. ಎಂಚ ದಾಸರ? ಕಪ್ಪ ರೊಟ್ಟಿದ ಕಾವಲಿ. ಹಾ, ಅಂದಂದು. ಪೂರ ಉಂಡು ಬೋಲು. ಇಂದುದಿಲ್ಲ ಉಪ್ಪಣ್ಣ. ಒಂದು ಕುಪ್ಪಿದ. ಭರಣಿ, ಪೊಡಿ ಕುಕ್ಕು. ಎಲ್ಲಿ ಅವು ಮಲ್ಲ ರಾಜಪುರ ಉಂಡು ಅಂದಾಜು ಅದೇ. ಅಫ್ರಿಕಾಟ್ ಉಂಡು, ಫೈನ್ಸಿ ಆಯ್ತುಲ್ಲ, ಏನ ಅವಸ್ಥೆ ಇಲ್ಲ. ಸರಿ. ಹಚ್ಚಿರು ಆಯ್ತು. ನೀಲ ಮಾರ ಏರ್ ನಾವು ಉಬೇರನಕ. ಅವ್ ಮಂಡೆ ಕಟ್ಟರು ಇದ್ದ, ಮಂಡೆ ಕಟ್ಟರು, ಮಂಡೆ ಕಟ್ಟರು ಇದ್ದ. ಇಂಕುನಿ ಪೋನ ಬತ್ತೋಡಿ ಎಂಚಿನ ಅಸೆ. ಎಲ್ಲಿ? ಒಂದು ಈ ಭೂತದಾರಿ ಒಣಗ ಅಲ್ಲ ಅಲ್ಲಿ ದೀಪೇರ್ ಖಂಡಿಟ್. ಮಲ ಅಲ್ಲ ಲೈಟ್. ಹೌದಾ ಒಂದು? ರಗಾಲೇಜಿ ಕಿಸೆಟ್ ವಾಡೊಂದು. ಪರ್ಚೇಸ್ ಪುರ ಅಂಡ ಇತ್ತೆ ಒನಸು ಬೈದ ಕೊಯ್ನೂರು ರೆಸ್ಟೋರೆಂಟ್, ಕೊಯ್ನೂರು ಬತ್ತ. ಫೈನಲಿ ವನಸ್ ಪುರ ಅಂಡ ಕೊಯ್ನೂರು ಭರ್ಜರಿ ವನಸ್ಸು. ಸುಧೀರ್ನ ಲೆಕ್ಕೊಡು ಭರ್ಜರಿ ಪಾರ್ಟಿ. ಎಂಚ ಸುಧೀರ, ಅಲ್ಯಾ ಇಡೀ ಫುಲ್ ಶಾಪಿಂಗ್ ಪುರ? ಶಾಪಿಂಗ್ ಅಂಡ್ ಗಮ್ಮತ್, ಭರ್ಜರಿ ಶಾಪಿಂಗ್ ಈ ಸರಿ ಊರು ಬರೋಣ. 3 ವಾರ ಫುಲ್ ರೆಡಿ ಯಾರು ಸುಧೀರ್. ಹಾ ಸರ, ಎಂಚ ವನಸ್ಸು ಬರೀ ಸೂಪರ್. ಓಕೆ, ಈ ಬ್ಲಾಗ್ ನೀಡೆ ಏನು ಮಲ್ತೊಂದುಲ್ಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಿಯರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಸೊಲ್ಮೆಲು, ಬಾಯ್ ಬಾಯ್. ನೆಕ್ಸ್ಟ್ ಬ್ಲಾಗ್.